ಊರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಸಿಂಪಲ್ ಆದ ಒಂಜಿ ತೆತ್ತಿದ ಮಸಾಲ ಮಲ್ಪುಗ ತೆತ್ತಿನ ಫಸ್ಟ್ಗೆ ಬೇಪದಿ ಒಂದೆ ಇತ್ತೆ ಒಂಜಿ ಪ್ಯಾನ್ಗೆ ಯಾನು ಒಂತೆ ಎಣ್ಣೆ ಚೂರು ಬೆಚ್ಚಾಕಿನ ಒಂಜಿ ರಡ್ಡ್ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿ ಒಂದಿನ ಪಾಡ್ದು ಫ್ರೈ ಮಲ್ಪುಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪ್ಲೆ ಆಯ್ನಾತ್ ಜನಕ್ಕೂ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ. ಇತ್ತೆ ತುಲೆ ಒಂಜಿ 1/4 ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಯ ಉಂದೆಲ್ಲ ನಮ್ಮ ಶೋಕು ಫ್ರೈ ಮಲ್ಪುಗ. ನೆಕ್ಸ್ಟ್ ನಮನಿಕ್ ಕಾಯಿ ಮುಂಚಿ ಕಟ್ ಮಲ್ತಿ ಒಂದಿನ ಉದ್ದುದ್ದ ಒಂಜಿ ಆಜಿ ಕಾಯಿ ಮುಂಚಿಯನ್ನು ಕಟ್ ಮಲ್ತು ಪಾಡ್ಯ ನಿಕ್ಲೆ ಖಾರ ಏತ್ ಬೋಡು ಐತ ಅನುಸಾರ ಪಾಡ್ಲೆ. ಇತ್ತೆ ಚೂರು ಬೇರ್ ಸೊಪ್ಪು ಪಾಡ್ಯ ಅವೆಲ್ಲ ನಮ್ಮ ಇಂಚ ಫ್ರೈ ಮಲ್ಪುಗ. ಇತ್ತೆ ನಮ್ಮ ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಸ್ಪೂನ್ ಮಂಜಲ್ದ ಪೊಡಿ ಪಾಡ್ದು ನಮ್ಮ ಇಂಚ ಮಿಕ್ಸ್ ಮಲ್ತದ ಆಕಿನ ಟೊಮೆಟೊ ಪಾಡ್ಗ ರೆಡ್ ಕಟ್ ಮಲ್ತಿ ಒಂದಿನ ರೆಡ್ ಟೊಮೆಟೊ ಸಣ್ಣ ಕಟ್ ಮಲ್ತಿ ಒಂದಿನ ಪಾಡ್ಯ ಒಂದೆಲ್ಲ ನಮ್ಮ ಶೋಕು ಚೂರು ಫ್ರೈ ಮಲ್ತದ ಆಕಿನ ನಮ್ಮ ಉಪ್ಪು ಪಾಡೋಡು ನಿಕ್ಲಿನ ಅನುಸಾರ ಏತ್ ಬೋಡು ಆತು ಉಪ್ಪು ಪಾಡ್ಲೆ ಯಾನ್ ಮೂಲು ಒಂಜಿ ಚಮಚ ಉಪ್ಪು ಪಾಡ್ಯ. ಉಪ್ಪು ಪಣ್ಣ ಟೊಮೆಟೊಲ ಬೇಗ ಬೇಯ್ಪೊಂಡುತ್ತಲೆ. ಐತೆ ಒಂದು ನಮ್ಮ ಮುಚ್ಚಳ ಮುಚ್ಚಿದು ಮೀಡಿಯಂ ಫ್ಲೇಮ್ಡ್ ಮುಚ್ಚಳ ಮುಚ್ಚಿದು ಬುಡ್ಕ ಇಂಚಿಡಿ ಕೆತ್ತಿನ ನಮ್ಮ ಕಟ್ ಮಲ್ತು ಇವನ್ಗ ತುಲೆ ಒಂಜಿ ಕೆತ್ತಿನ ಯಾನು 4 ಪೀಸ್ ಮಲ್ತದು ಕಟ್ ಮಲ್ತಿ ಒಂಡೆ ತೆತ್ತಿ ಪೂರ ಕಟ್ ಮಲ್ತಿ ಒಂದಾಂಡು ಇತ್ತೆ ಮುಚ್ಚಳ ದೆತ್ತದು ನಮ್ಮ ಚೂರಿಂಚ ಮಿಕ್ಸ್ ಮಲ್ಪುಗ. ಮೂಲಿತ್ತೆಯನ್ನು 2 ಸ್ಪೂನ್ ದಾತ್ ಕೆಂಪು ಮುಂಚಿದ ಪೊಡಿ 1 ಸ್ಪೂನ್ ಕೊತ್ತಂಬರಿ ಪೊಡಿ 1 ಸ್ಪೂನ್ ಗರಂ ಮಸಾಲ ಪೊಡಿ ಪಾಡ್ದು ಇಂಚ ನಮ್ಮ ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ತು ಹಾಕಿನ ಒಂಜಿ ಅರ್ಧರ್ಧ 3/4 ಗ್ಲಾಸ್ ನೀರು ಪಾಡ್ದು ಮಿಕ್ಸ್ ಮಲ್ತದು ನಮ್ಮ ಮುಚ್ಚಳ ಮುಚ್ಚಿದು ಹೈ ಫ್ಲೇಮ್ಡ್ ದೀವೊಡು ಒಂದು ಶೋಕು ಟೊಮೆಟೊ ಪೂರ ಶೋಕು ಕೊದ್ಯಾಡು ಬೇಯ್ಯಾಡು. ಇದು ತುಲೆ ಒಂದು ಶೋಕು ಕೊದ್ದಿದುಂಡು ಎಣ್ಣೆ ಪೂರ ಮಿತ್ತು ಬಿಡ್ತುಂಡು ನಮ್ಮ ಮಸಾಲೆಲ ಶೋಕು ಫ್ರೈ ಆಂಡು ಈತ ನಮ್ಮ ನೆಕ್ ತೆತ್ತಿ ಪಾಡ್ಗ ತೆತ್ತಿ ಪಾಡ್ದು ಮಿಕ್ಸ್ ಮಲ್ಪುಗ ಶೋಕು ಮೆಲ್ಲ ಮಿಕ್ಸ್ ಮಲ್ಪೊಡು ಜನ ಪೂರ ಪೊಡಿ ಪೊಡಿ ಆಪುಂಡು ಕೆತ್ತಿ ತುಲೆ ಇತ್ತೆ ಒಂದು ಮಿಕ್ಸ್ ಆಂಡ್ ಇತ್ತೆ ಕೂಡ ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬುಡ್ಕ 2 ನಿಮಿಷ ಆಕಿನ ತುಲೆ ನಮ್ಮ ಎಗ್ ಮಸಾಲ ರೆಡಿ ಆಂಡ್ ನಿಕ್ ಕೊತ್ತಂಬರಿ ಸೊಪ್ಪು ಚೂರು ಪಾಡ್ದು ನಮ್ಮ ಸರ್ವ್ ಮಲ್ತಂಡ ಆಂಡ್ ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೇಕ್ ಧನ್ಯವಾದ.